ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ. ಸ್ಪಂದನ ವಾಹಿನಿಯ ಸಮಸ್ತ ವೀಕ್ಷಕರಿಗೆ ನಮಸ್ಕಾರ. ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇದು ಹೆಣ್ಣು ಮಕ್ಕಳ ಸಾಧನೆ ಯಶೋಗಾಥೆಯ ಈ ನಮ್ಮ ವೇದಿಕೆಯಲ್ಲಿ ಈ ದಿನ ನಮ್ಮ ಜೊತೆಗಿದ್ದಾರೆ. ಓದಿನಲ್ಲಿ ಇವರು ಮುಂದು, ಡ್ಯಾನ್ಸ್ ಅಂದಾಗ 2 ಹೆಜ್ಜೆ ಮುಂದಿಡುವಂತಹ ನಮ್ಮೆಲ್ಲರ ಯುವ ಪ್ರತಿಭೆ ಹರ್ಷಿತಾ ಅವರನ್ನು ಸ್ವಾಗತಿಸೋಣ. ಹರ್ಷಿತಾ ಅವರೇ, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನೀವಂತೂ ಯುವ ಪ್ರತಿಭೆ ಅಂತ ಹೇಳಿದ್ದೇನೆ. ತುಳುನಾಡಿನ ಯುವ ಪ್ರತಿಭೆ. 2 ತುಳುಟು ಪಾತೆರಡು ಪಂಡಾರ ಸುರುಕಾದಕ್ಕೆ ಅನ್ನೋದ್ಲಿ ಇರು ಏನ ಕಲ್ತೊಂದಿಲ್ಲ ರೀ ಸೆ ಯಾನಿತ್ತ ಸೆಕೆಂಡ್ ಪಿ ಯು ಸಿ ಪಂಡ ಇರ್ನ ಪ್ರೈಮರಿ ಇದೇ ಮುಟ್ಟದ ಕಾಲೇಜ್ ಪುದರ್ ಪನ್ನಿ ಏನ ಮಾತ ಕಲ್ತು ಯಾನ್ ಒಂದು ಪ್ರೈಮರಿ ವಾಸುದೇವ ಕೃಪಡ್ ಮಲ್ತೀನಿ. ಅವಾಯ್ ಬೊಕ ಹೈಯರ್ ಎಜುಕೇಶನ್ ಒಂದು EMHS ಮಲ್ತೀನಿ. ಅವಾಯ್ ಬೊಕ ಇತ್ತ ಕಾಲೇಜ್ PPC ಮಲ್ತೊಂದಿಲ್ಲ. PPC ಬೊಕ ಇರಿ ಡ್ಯಾನ್ಸ್ ಮಿತ್ ಎಂಚ ಇಂಟ್ರೆಸ್ಟ್ ಬರ್ತಂಡ ಡ್ಯಾನ್ಸ್ ಕಿನ್ನರ್ದಿಂಚಿಲ್ಲ ಒಂಜಿ ಇತ್ತು 4 years ಅಂಚ ಇಪ್ಪನಾಗ ಡ್ಯಾನ್ಸ್ ಮಲ್ಪಂಡ್ ಪಂಡ ಮಸ್ತ್ ಇಷ್ಟ ಆಯ್ತಂಡು. ಐಕ್ ಅಮ್ಮ ಅಂಚನೆ ಅಮ್ಮ ಡ್ಯಾನ್ಸ್ ಕ್ಲಾಸ್ ಸೇರ್ಪಾಯರ್ ಅಲ್ಪರ್ದು ಬೊಕ ಜರ್ನಿ ಸ್ಟಾರ್ಟ್ ಆಂಡ್. ಓಕೆ, ಆಯ್ತು 4 years ದುಮ್ ಓಲ ಡ್ಯಾನ್ಸ್ ಮಲ್ದಿಜಾರು ಒಳ್ಳೆ ಮುಟ್ಟಲ್ಲ. ಇಜ್ಜ ಇರು ಡ್ಯಾನ್ಸ್ ಕ್ಲಾಸ್ ಅಮ್ಮ ಸೇರ್ಪಾಯರ್ ಪಂಡಾರ. ಅಮ್ಮಗ ಇಂಟ್ರೆಸ್ಟ್ ಇರೆಗ್ ಇಂಟ್ರೆಸ್ಟ್ ಎಂಕ್ ಇಂಟ್ರೆಸ್ಟ್ ಇತ್ತದ ಆ ಸೇರ್ಪ ಅಮ್ಮಗ್ಲ ಡ್ಯಾನ್ಸರ್ ಅವ್ರ ಪಂದ ಆಸೆ ಇತ್ತಂಡ ಅವು ಗೊತ್ತಿಜಿ ಅಂಡ್ ಆರ್ ಮಸ್ತ್ ಸಪೋರ್ಟ್ ಮಲ್ಪೇರು. ಈರ್ ಪಂಡರ 4ನೇ ಕ್ಲಾಸ್ ಸುರು ಯಾನು ಡ್ಯಾನ್ಸ್ ಕ್ಲಾಸ್ ಸೇರಿ ಪಂಡ ಈರ್ ಸೇರ್ದಿನ ಅಂಚಿತ್ನ ಸುರು ಡ್ಯಾನ್ಸ್ ಕ್ಲಾಸು ಯಾನ್ ಫಸ್ಟ್ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಅಕಾಡೆಮಿಗೆ ಸೇರ್ನಿ. ಓಕೆ, ಈರ್ ಮಲ್ದಿನ ಅಂಚಿತ್ನ ಸುರು ಡ್ಯಾನ್ಸು ಅವು ಪದ್ಯ ನೆನಪುಂಡ 8ನೇ ಕ್ಲಾಸ್ ಫಸ್ಟ್ ಪಂಡ ಯಾನ್ 4 ವರ್ಷ ಪನಗ ಡ್ಯಾನ್ಸ್ ಕ್ಲಾಸ್ ಸೇರೋಡು ದುಂಬು ಯಾನ್ ಕೊಳಂಬೆ ಅಲ್ಪ ಒಂದು ಎನ್ನ ಟ್ಯೂಷನ್ ಟೀಚರ್ ಇತ್ತೇರು ಅರ್ನ ಜೋಕುಲ್ ನೊಟ್ಟು ಎಂಕ್ ಫಸ್ಟ್ ಟೈಮ್ ಎಂಕ್ ನಲ್ಪದಿತ್ತೇರು ನಾನು ಅದಾಗ ಯಾನ್ ಎನ್ನ ಫಸ್ಟ್ ಪ್ರೋಗ್ರಾಮ್ ಕೊರ್ದಿತ್ತೆ. ಅವಾಯ್ ಬೊಕ ಡ್ಯಾನ್ಸ್ ಕ್ಲಾಸ್ ಸೇರಿ ಅವಾಯ್ ಬೊಕ ಅಲ್ಪದ ಪ್ರೋಗ್ರಾಮ್ಸ್ ಮಾತ ಕೊರೊಂದು ಪೋಯೆ. ಓಕೆ, ಸ್ಟಾರ್ಟಿಂಗ್ ಇರು ಕಿನ್ನಪ್ಪನ ಒಂಜಿ ಕಾಂಪಿಟೇಷನ್ ಪೋಯರ್ ಪನ್ಪರ್ ಪೋಯ್ ಸುರು ಪೋಯಿನ ಕಾಂಪಿಟೇಷನ್ ಎಂಚ ಇತ್ತಂಡ ಅಲ್ಪದ ಸರೌಂಡಿಂಗ್ಸ್ ಮಾತ ಎಂಚ ಇತ್ತಂಡ ಇರೆಗ್ ಎಕ್ಸ್ಪೀರಿಯನ್ಸ್ ಎಂಚ ಫಸ್ಟ್ ಪೋನಗ ಫಸ್ಟ್ ಕಾಂಪಿಟೇಷನ್ ಪೋಡಿಗೆ ಆಪುಂಡೆ ಪೋಡಿಗೆಲ್ಲ ಅಂಡು 8ನೇ ಏಜ್ ಇಟ್ಟಿತ್ತಾರ ಅದಾಗ ಒಂಜಿ 7 years ಪೋಡಿಗೆಲ್ಲ ಅಂಡು ಅವಾಯ್ ಬೊಕ ಪ್ರೈಸ್ ಅದಾಗ ಸಿಕ್ಕಿದ್ಜಿ ಹೆಂಗ್ ಗೊತ್ತಿಜಿ ನಾನೇನ ಬೆಸ್ಟ್ ಕೊಡ್ತೇನೆ 5 ಜನ ಪಂದು ಆಂಡ ಪ್ರೈಸ್ ಸಿಕ್ಕಿದ್ಜಿ. ಅವಾಯ್ ಬೊಕ ಟ್ರೈ ಮಲ್ತೊಂಪೋಯ್ ಅವಾಯ್ ಬೊಕ ಒಂದೊಂದು ಜಾಗ ಪ್ರೈಸ್ ಸಿಕ್ಕೊಂಪೋಣ್. ಡ್ಯಾನ್ಸ್ಗೆ ಪಂತಿನ ಬೆಸ್ಟ್ ಪ್ಲಾಟ್ಫಾರ್ಮ್ ಪಂಡ ಚೈಲ್ಡ್ಹುಡ್ ಸ್ಕೂಲ್ ಎಂಚ ಇತ್ತಂಡಿ ಇರೆಗ್ ಸ್ಕೂಲ್ ಡ್ಯಾನ್ಸ್ ಪನ್ನಾಗ ಡ್ಯಾನ್ಸ್ ಪನ್ನಾಗ ಎಂಚ ಒಂಜಿ ಟ್ರೀಟ್ ಮಲ್ತೊಂದಿತ್ತೇರು ಮಸ್ತ್ ಎಡ್ಡೆ ಟೀಚರ್ನಾಗೆಲ್ಲ ಮಸ್ತ್ ಸಪೋರ್ಟ್ ಮಲ್ತೊಂದಿತ್ತೇರು. ಬೊಕ ಹೆಂಗೆ ಇಂಚ ಕಾಂಪಿಟೇಷನ್ಸ್ ಮಾತ ರಜೆ ಪಾಡೋಡಾಂಡ ಟೀಚರ್ನಾಗೆಲ್ಲ ಸಪೋರ್ಟ್ ಮಲ್ತೊಂದಿತ್ತೇರು. ಅವಾಯ್ ಬೊಕ ಯಾನ್ ರಜೆ ಪಾಡ್ದಿನದಾಗ ಏನಾಂಡ ಡೌಟ್ಸ್ ಇತ್ತಂಡ ಆಗಲೇ ಅದು ಪನ್ನೊಂದಿತ್ತೇರು ಏನಾಂಡ ಇತ್ತಂಡ ಬತ್ತೆ ನಮ್ಮಡ ಕೇಳ ನಮ್ಮನೆ ಪಂದು ಗೊರ್ಪ ಮತ್ತ ಮಸ್ತ್ ಸಪೋರ್ಟ್ ಮಲ್ತೊಂದಿತ್ತೇರು. ಇದು ಸುರುಪೋತಿನ ಕಾಂಪಿಟೇಷನ್ ಬಗ್ಗೆ ಪಾತೆರೊಂದಿತ್ತಾರೆ ಅರ್ಧಡೆ ಉಂಟಾಯಿರು ಸುರುಪೋತಿನ ಕಾಂಪಿಟೇಷನ್ ಪುದರ್ ಪನ್ನಿ ಕಾಂಪಿಟೇಷನ್ ಪುದರ್ ನೆನಪಿದ್ದು ಮಣಿಪಾಲ್ಡ್ ಬ್ರಾಂಚ್ ಕ್ಯಾನ್ದಾಗೆಲ್ಲ ಮಲ್ಪದಿ. ಓಕೆ, ಬೊಕ ನನಲಾತ ಇರು ಸುಮಾರು ವರ್ಷ ಹೊಡೆದಿಂಚ ಡ್ಯಾನ್ಸ್ ಫೀಲ್ಡ್ ಉಲ್ಲಾರು ದುಂಬುಗಲ ಇತ್ತೆಗಳ ಏತ್ ಡಿಫ್ರೆಂಟ್ ಉಂಡು ಪಂಡ ಡಿಫ್ರೆನ್ಸ್ ಏನ್ಸುಂಡು ಪಂಡ ಅದಾಗ ಇಂಚ ಎತ್ತಂಡು ಇತ್ತ ಇಂಚ. ಓಕೆ, ಅದಾಗ ಎಂಕ್ ಫೀಲ್ ಆಗುತ್ತೀನಿ ನಾನು ಅದಾಗ ಆತನಲ್ಲಿ ತೊಂದಿತ್ತಜಿ ಲೈಕ್ ಒಂಜಿ 100 ಒಂಜಿ 25 ಆತೆ ಕೊರಂದಿತ್ತೇನೆ ಇತ್ತೆ ಒಂಜಿ 70% ಆತನ ಅಲ್ಪಂದೊಂಜಿ ಒಂದು ಗ್ಯಾರಂಟಿ ಉಂಡು. ಯಾನು ಸುರುಟೆ ಪಂಡ ಈರು ಸ್ಟಡೀಸ್ಡ್ ಹುಷಾರು ಡ್ಯಾನ್ಸ್ಡ್ 2 ಸ್ಟೆಪ್ ಹುಷಾರು ಪಂಡ ಸ್ಟಡೀಸ್ನ ಒಂದು ಡ್ಯಾನ್ಸನ್ನು ಎಂಚ ಮ್ಯಾನೇಜ್ ಮಾಡ್ತಾರೆ. ಲೈಕ್ ಒಂದು ಕ್ಲಾಸಸ್ ಇಪ್ಪುಂಡು ಸ್ಯಾಟರ್ಡೇ ಬೊಕ ಸಂಡೇ ಅವಾಯ್ ಬೊಕ ಟ್ಯೂಸ್ಡೇ ಬೊಕ ವೆಡ್ನೆಸ್ಡೇ ಯಾನ್ ಕ್ಲಾಸ್ ಪೋಪೆ ಸ್ಟನ್ಸ್ ಕಲ್ಪೆರೆ ಅವಾಯ್ ಬೊಕ ಡ್ಯಾನ್ಸ್ ಕ್ಲಾಸ್ ಹಿಡ್ದು ಬರ್ನಾಗ ಒಂಜಿ 8 ಆಪುಂಡು ಇಲ್ಲಾಗ 8 ಹಿಡ್ದು ಬೊಕ ಒಂಜಿ 11 ಮುಟ್ಟಕುದೊಂದು ಓದುವೆ ಅವಾಯ್ ಬೊಕ ಕಾಂಡೆ ಒಂದು 6:30 ಲಕ್ಕದ 6:30 to 8 ಓದುವೆ ಅವೇ ನೈಟ್ ಏನ ಓದುತ್ತಾ ಅವೆನ್ನ ನಾನು ರಿವೈಸ್ ಮಲ್ಪೆ ಅವಾಯ್ ಬೊಕ ಕಾಲೇಜ್ ಪೋಪೆ. ಓಕೆ, ಪ್ರತಿಯೊಂಜಿ ಕ್ಷೇತ್ರೊಡ್ಲ ಬೆಸ್ಟ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇಪ್ಪುಂಡು ಇರೆಗಾತಿನ ಚಿತ್ನ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಡ್ಯಾನ್ಸ್ಡ್ ಅವೇ ಡ್ಯಾನ್ಸ್ಡ್ ಆತಿನ ಚಿತ್ ಒಂಜಿ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಆ ಒಂಜಿ ದಿನ ಎಂಕ ಬೆಸ್ಟ್ ಆಂಚಿನ ಮೂಮೆಂಟ್ ಅಂಚಿನ ಮಸ್ತ್ ಮೂಮೆಂಟ್ಸ್ ಆದಿಪ್ಪುಂಡು ಆಯ್ತು ಒಂಜಿ ನೆನಪದಿವ ನಡತೆ ನೆನಪರು ಒಂಜಿ ಉಂಡು ನಮ್ಮ ನೆಕ್ ವೈಕ್ ಯುವ ಮೆರಿಡಿಯನ್ ಪ್ರೋಗ್ರಾಮ್ ಪೋದಿತ್ತ ಅಲ್ಪ ಲೈಕ್ ಅಲ್ಪ ಡ್ಯಾನ್ಸ್ ಮಲ್ತ ಅವಾಯ್ ಬೊಕ ರಿಟರ್ನ್ ಬರ್ನಾಗ ಎರ್ನೆಲ್ಲ ಮೂಡ್ ಆಚೆ ಸರಿ ಇತ್ತಿಜಿ. ಸೊ ಮಂಜಿತ್ ಸರ್ ನಮಕ್ ಖುಷಿ ಮಲ್ಪೆರೆ ಒಂದು ಹೈವೇ
ಒಂದು ಕುಂದಾಪುರದ್ದು ಉಡುಪಿ ಬರ್ನಾಗ ಹೈವೇ ಉಂತಾಯರ್ ಉಂತಾದು ಚಾ ಬರ್ಪಾಯರ್ ಅವ ಇಬಕ್ಕ ನಮ್ಮ ಅಲ್ಪ ರೋಡ್ ಮತ್ತೆ ಮಸ್ತ್ ಗಮ್ಮತ್ ಮಲ್ತೊಂಬತ್ತ ಸೊ ಇತ್ತ ಸದ್ಯಕ್ಕೆ ನೆನಪು ಅವೇ ಒಂದು ಮಸ್ತ್ ಮೆಮೊರೇಬಲ್ ಒಂದು ಥಾಟ್. ಓಕೆ ಡ್ಯಾನ್ಸ್ ಪರ್ನಾಗ ಡಿಫ್ರೆಂಟ್ ಫಾರ್ಮ್ ಇಪ್ಪುಂಡು ಈರು ಓ ಫಾರ್ಮ್ ಮಸ್ತ್ ಇಷ್ಟ ಮಲ್ಪುವಾರ್ ಲೈಕ್ ಮಾತ ಫಾರ್ಮ್ಲ ಇಷ್ಟ ಮಲ್ಪೆ ಐಡು ಒಂಜಿ ಒರಿಯಾಗ ಕ್ಲಾಸಿಕ್ ಇಷ್ಟ ಇಪ್ಪುಂಡು ವೆಸ್ಟರ್ನ್ ಇಷ್ಟ ಇಪ್ಪುಂಡು ಫೋಕ್ ಆದಿಪ್ಪಡು ಇರೆಗ್ ಓ ಇಷ್ಟ ವೆಸ್ಟರ್ನ್ ಬೊಕ್ಕ ಒಂದು ಫ್ರೀ ಸ್ಟೈಲ್. ಓಕೆ ಈರು ಕಾಂಪಿಟೇಷನ್ ಪೋತರ್ ಪಂಡರ್ ಸುರು ತೈಟ್ ಪ್ರೈಸ್ ಸಿಕ್ಕಜಿ ಸುರು ಪ್ರೈಸ್ ಸಿಕ್ಕಿದಿನ ಅಂಚಿತ್ನ ಕಾಂಪಿಟೇಷನ್ ಅವು ಜೇಸಿಐ ಮಲ್ಪದಿನ್ ಕಾಪುಡು ಈರು ರಿಯಾಲಿಟಿ ಶೋಕ್ ಪೋತರ್ ಪಂಡರತ ಈರ್ ಒಂಜಿ ರಿಯಾಲಿಟಿಗೆ ಶೋ ಪೋದು ನಮ್ಮ ಊರುಲ ರಿಯಾಲಿಟಿ ಶೋ ಪೋತಿನ ಊರ್ಲ ಮಸ್ತ್ ಡಿಫ್ರೆಂಟ್ ಉಂಡು ಈರ್ ಪೋತಿನ ರಿಯಾಲಿಟಿ ಶೋಲ ಅಲ್ಪದ ಎಕ್ಸ್ಪೀರಿಯನ್ಸ್ಲ ಈರ್ ಪನೋಡು ಓ ಊರು ಪೋತಾರ ಪಂದಲ DKD ಪೋದಿತ್ತೆ ಒಂದು ಇಯರ್ ಮೆಗಾ ಆಡಿಷನ್ ಸೆಲೆಕ್ಟ್ ಆದಿತ್ತೆ ಸೊ ಅದಾಗ ನಮಕ್ ಎಕ್ಸಾಮ್ಸ್ ಆವಂದಿಟ್ಟು ಫಸ್ಟ್ ಇಯರ್ಸ್ ಅವ ಇವಕ್ಕ ಒಂದು ಎಕ್ಸಾಮ್ ದ ಮಧ್ಯಡ್ ಪೋಯೆ ಎಕ್ಸಾಮ್ ದ ಮಧ್ಯಡ್ ಪೋದು ಅಲ್ಪ 2 ದಿನ ರಿಹರ್ಸಲ್ ಇತ್ತಂಡು ಅಲ್ಪ ಬಂಗ ಒಂದಿತ್ತು ಲೈಕ್ ಅಗಲ್ ಕನ್ನಡ ಪಾತ್ರ ಒಂದಿತ್ತೆ ಎಂಕ್ ಕನ್ನಡ ಪಂಡ ಅಗಲ್ನ ಕನ್ನಡ ಆತ ಅರ್ಥ ಒಂದಿಜ್ಜಿ ಲೈಕ್ ಏನೋ ಒಂದು 2 ಸರಿ ಸ್ಟಕ್ ಅದು ಬೊಕ್ಕ ಅಗಲ್ ಪನ್ಯ ಫ್ಲಾಶ್ ಆವಂದಿತ್ತಂಡು ಅವ ಬೊಕ್ಕ ಅಲ್ಪ ಆಡಿಷನ್ ಅಂಡ ಅವ ಬೊಕ್ಕ ಅಗಲ್ ಅಲ್ಪ ವೇಟಿಂಗ್ ಹಿಡ್ದಿತ್ತೇರು ಅವ ಬೊಕ್ಕ ಪ್ರೊಡ್ಯೂಸರ್ ಬಂದಿತ್ತೇರು ನೆಕ್ಸ್ಟ್ ದಿನ ಒಂದು ಲೈಕ್ 12th ಶೂಟ್ ಇತ್ತೀನಿ ಅವ ಬೊಕ್ಕ 14th ನಾನೊಂದು ಶೂಟ್ ಇತ್ತೀನಿ ಲೈಕ್ ಎಂಗ್ 13 ಇಂಗ್ಲೀಷ್ ಎಕ್ಸಾಮ್ ಇತ್ತು ಲೈಕ್ ಪಂದಿತ್ತೆ ಇಂಗ್ಲೀಷ್ ಎಕ್ಸಾಮ್ ಮುಗಿಪಾದಿ ನಾನೊಂದ್ಸತಿ ಅಲ್ಪ ಬರೋಡ್ ಬಂದ್ ಅವ ಬೊಕ್ಕ ಏನ್ 13th ಊರ್ ಬತ್ತದ ಎಕ್ಸಾಮ್ ಬರೆದಿತ್ತೆ ಬೊಕ್ಕ 14th ಪೋಯ್ರ ಆತದ ಲೈಕ್ ಅಲ್ಪ ಸೆಲೆಕ್ಟ್ ಅಂಡ ಬೊಕ್ಕ ನೆಟ್ಟೆ ಸ್ಟಡೀಸ್ಗೆ ಒಂದು ಕೊರೋಡ್ ಆಪುನತಿ ಅವಾಯ್ ಬೊಕ್ಕ 12th ಸ್ಟಡೀಸ್ಗೆಲ್ಲ ಮಸ್ತ್ ಇಂಪಾರ್ಟೆನ್ಸ್ ಕೊರೋಡ್ ಆಪುನ್ ಪಂದ್ ಪೋಚ್. ಓಕೆ ನೆಕ್ಸ್ಟ್ ಮಿನಿ ಕುಡೋರೆ ಏರಿಯಾಗೆ ಪೋರೆ ಚಾನ್ಸ್ ಇಕ್ಕಂಡ DKDಗೆ ಏನು ಮಲ್ಪುವಾರ ಪೋಪೆ ಪೋಪಿನ ಪಂಡ ಇತ್ತೆ ಇಂಚನೆ ಎಕ್ಸಾಮ್ ಬತ್ತಂಡು ಅಂಚ ನಡುಟೆ ಬಿಡ್ಪಾರ ಪೋಪಾರ ಇಜ್ಜಿಜ ಅದಕ್ಕ ಪೋಪೆ ದಾಯ ಪಂಡ ಒಂದು ಅದಾಗೆ ಮಂಜಿತ್ ಸೇರೆ ನಮಿತ್ ಮಸ್ತ್ ಹೋಪ್ಸ್ ಇದ್ದಿತ್ತೇರು ಪೋಪೆ ಪಂದ್ ಪೋರೆ ಆತಿಜ ಅಂಡಾರೆಗ್ ನಾನೊಂದ್ಸತಿ ಡಿಸಪಾಯಿಂಟ್ ಮಲ್ಪೆರೆ ಇಷ್ಟ ಇಜ್ಜಿ ಇತ್ತೆ ಈರ್ ಪಂಡರ್ ಯಾನ್ ನಡುಟು ಬುಡಿಯ ಪಂದ್ ಅವಂತರ ವರ್ಸ್ಟ್ ಎಕ್ಸ್ಪೀರಿಯನ್ಸ್ ಆಗಿದೆ ಇರೆಗ್ ಮಸ್ತ್ ಬೇಜಾರಂಡ್ ಅದಾಗ ಎಂಚ ನಮ್ಮ ಇರೆಗ್ ಎಂಚ ಸಪೋರ್ಟ್ ಮಲ್ತಾರೆ ಇರೆಗ್ ಏನು ಮಲ್ತೀರಿ ಅಮ್ಮ ಸಪೋರ್ಟ್ ಮಲ್ತೇರು ಮಂಜಿತ್ ಸೇರ್ಲ ಧೈರ್ಯ ಕೊರಿಯರು ನೆಕ್ಸ್ಟ್ ಇಯರ್ ಈ ಪೋಲ ಅಂದ್. ಓಕೆ ಫೇವ್ರೆಟ್ ಡ್ಯಾನ್ಸರ್ ನಕುಲ್ ಪಂದ್ ಇಪ್ಪೇರಿ ಇರೇನ ಫೇವ್ರೆಟ್ ಡ್ಯಾನ್ಸರ್ ಏರೆ ನಾ ಫಸ್ಟ್ ಮಂಜಿತ್ ಸೇರಿ ಅವ ಬೊಕ್ಕ ವರ್ತಿಕಾಜ ಅದೇ ಇರೆಗ್ ಇಂದು ಕನ್ನಡ ರಿಯಾಲಿಟಿ ಶೋ ಬಿಡ್ದು ಬೇತೆ ಓಣ ರಿಯಾಲಿಟಿ ಶೋಗೆ ಪೋರೆಗೆ ಆಸೆ ಉಂಡ ಹಿಂದಿಗೆ ಪೋರೆಗೆ ಆಸೆ ಉಂಡು ಪಂಡ ಈರ್ ಪ್ರತಿಯೊಂಜಿ ಪಾತೆರೋಡ್ಲ ಇರ್ನ ಸರ್ನ ಒಂಜಿ ಪಣೊಂದು ಇಲ್ಲಾರ ಇರ್ನ ಲೈಫ್ ಇರ್ನ ಸರ್ ಏತ್ ಇಂಪಾರ್ಟೆಂಟ್ ಸರ್ ಮಸ್ತ್ ಇಂಪಾರ್ಟೆಂಟ್ ಯಾನ್ ಸರ್ಗ್ ಮಸ್ತ್ ಮರ್ಯಾದೆ ಕೊರ್ಪೆ. ಓಕೆ ಈರ್ ಸ್ಟಡೀಸ್ ಬೊಕ್ಕ ಡ್ಯಾನ್ಸನ್ನು ಎಡ್ಡೆ ಮ್ಯಾನೇಜ್ ಮಾಡ್ತಾರೆ ಒಂಜಿ ಟೈಮ್ ಸ್ಟಡಿಕಾದ ಡ್ಯಾನ್ಸನ್ನೇ ಬುಡಿಯಾರು ಈರ್ ಸ್ಟಡಿ ಈತ್ ಇಂಪಾರ್ಟೆಂಟ್ ಕೊರ್ಪುನಾರ ಒಂಜಿ ವೇಳೆ ಇರೆಗ್ ಡ್ಯಾನ್ಸೇ ಒಂಜಿ ಎಡ್ಡೆ ಕ್ಷೇತ್ರ ಕೊನಡ ಏನು ಮಲ್ಪುವಾರ ಡಾನ್ಸ್ ಇಡ್ಲ ಎದ್ರು ಪೋಪ ಸ್ಟಡೀಸ್ ಇಡ್ಲ ಎದ್ರು ಪೋಪ ಲೈಕ್ ಒಂದು ಡಾನ್ಸ್ ಇಡ್ ಎದ್ರು ಪೋಂಡ ಸ್ಟಡೀಸ್ ಅನ್ ಬುಡ್ರ ಆಪುಜಿ ಸ್ಟಡೀಸ್ ಅನ್ ಎದ್ರು ಪೋಂಡ ಡಾನ್ಸ್ ಅನ್ ಬುಡ್ರ ಆಪುಜಿ ಲೈಕ್ ಫುಲ್ ಲೈಫ್ ಲಾಂಗ್ ಡಾನ್ಸ್ ಲ ಮಲ್ಪೆ ಸ್ಟಡೀಸ್ ಲ ಮಲ್ಪೆ. ಓಕೆ ಇರ್ನ ಫೇವ್ರೇಟ್ ಒಂಜಿ ಸಬ್ಜೆಕ್ಟ್ ಇರ್ ಆ ಸಬ್ಜೆಕ್ಟ್ ಮಸ್ತ್ ಮಾರ್ಕ್ ಅಲ್ಲಿದ್ದಾರೆ ಮ್ಯಾಥ್ಸ್ ಮಾರ್ಕ್ ಅಲ್ಲಿದ್ದಾರೆ ಪಂಡಾರೆ ಈರ್ ಸ್ಟಡೀಸ್ 97% ಕಲಿದಾರೆ ಅಂತ ಎನ್ಕ್ ಸುರುಕೆ ಪಂಡಾರೆ ಡ್ಯಾನ್ಸ್ ಕಾಂಪಿಟೇಷನ್ಲಿ ಇತ್ತಂಡು ಓದಿಯಾರು ಇಂಚೆಡು ಮಾರ್ಕೆಲ್ಲ ಬತ್ತಂಡು ಬಟ್ ಡ್ಯಾನ್ಸ್ ಬುಡಿಯಾರು ಇರೆಗ್ 97% ಬಂದಾಗ ಅದಾಗ ಎಂಚೈತಂಡು ಎಕ್ಸ್ಪೀರಿಯನ್ಸ್ ಇರೇನ ಸ್ಟಾರ್ಟಿಂಗ್ ರಿಸಲ್ಟ್ ಏನದಾಗ ಒಂತ ಬೇಜಾರಂಡು ಲೈಕ್ ಯಾನ್ ಎಕ್ಸ್ಪೆಕ್ಟ್ ಮಲ್ದಿತ್ತೀನಿ ಒಂದು 98 ಸಿಕ್ಕೊಂಡು ಬಂದು 2 ಮಾರ್ಕ್ಸ್ ಸ್ವಲ್ಪ ಪೊಂಡು ಬಂದು ಗೊತ್ತಾತಿಜಿ ಮಸ್ತ್ ಬೇಜಾರ್ಲ ಅಂಡ್ ಲೈಕ್ ಅಮ್ಮ ಬೊಕ್ಕ ಅಣ್ಣನಗಲ್ಲೇ ಮಸ್ತ್ ಖುಷಿ ಆದಿತ್ತಂಡು ಈರ್ 97% ತಿಕ್ಕದು ಬೇಜಾರ್ ಮಲ್ತಿನ ಒಂಜಿ ಎಂಕಲೆ ಬಾರಿ ಆಶ್ಚರ್ಯ ಎನ್ನೊಂದುಂಡು ಈರ್ ಇಂಚ ಡ್ಯಾನ್ಸರ್ ಈರ್ನ ಸಿಬ್ಲಿಂಗ್ಸ್ ಏರಾಂಡಲ್ಲ ಡ್ಯಾನ್ಸ್ ಮಲ್ಪುನಕ್ಲೆ ಇಜ್ಜಿ ಈರ್ ಹೊರ್ತೆ ಓಕೆ ಈರ್ನ ಫ್ರೆಂಡ್ಸ್ ಸಪೋರ್ಟ್ ಮಲ್ಪರ್ ಪಂಡರ್ ಈರ್ನ ಫ್ರೆಂಡ್ಸ್ ಏರಾಂಡ ಡ್ಯಾನ್ಸರ್ ನಕ್ಲುಲ್ಲೇರ ಡಾನ್ಸ್ ಕ್ಲಾಸ್ ಉಳ್ಳೇರತಿ ಅತ್ ಇಂಚ ಸ್ಕೂಲ್ ಮಾತ ಸ್ಕೂಲ್ ಆತ್ ಫ್ರೆಂಡ್ಸ್ ಇಜ್ಜೇರು ಲೈಕ್ ಒರ್ತಿ ಫ್ರೆಂಡ್ ಉಲ್ಲುಲು ಅಲ್ಲ ಡ್ಯಾನ್ಸರಿ ಈರ್ ಡ್ಯಾನ್ಸ್ ಕ್ಲಾಸ್ ದ ಫ್ರೆಂಡ್ಸ್ ಪಂಡ್ಪಾರ್ ಈರ್ನ ಡ್ಯಾನ್ಸ್ ಕ್ಲಾಸ್ ದ ಸರೌಂಡಿಂಗ್ಸ್ ಉಂಡು ಬೊಕ್ಕ ಡ್ಯಾನ್ಸ್ ಕ್ಲಾಸ್ ಎಂಚ ಉಪ್ಪುವಾರ್ ಈರ್ ಯಾನ್ ಮಸ್ತ್ ಪಾಪ ಇಪ್ಪೆ ಕ್ಲಾಸ್ ಅವ ಬೊಕ್ಕ ಆಗಲ್ಲ ಲೈಕ್ ನಮ್ಮ ಎಂಚ ಪ್ರಾಕ್ಟೀಸ್ ಮಲ್ಪ ನಂಗೆ ಒಟ್ಟಿಗೆ ಪ್ರಾಕ್ಟೀಸ್ ಮಲ್ಪ ಗಮ್ಮತ್ ಮಲ್ಪ ನಂಡ ಒಟ್ಟಿಗೆ ಮಲ್ಪ ಅವ ಬೊಕ್ಕ ಎರ್ನಾಂಡ ಬರ್ಡೇ ಸೆಲೆಬ್ರೇಷನ್ಸ್ ಇತ್ತಂಡಲ್ಲ ಒಟ್ಟಿಗೊಂಜಿ ಕುದೊಂದು ಗಮ್ಮತ್ ಮಲ್ಪ
ಓಕೆ ಈರೊಂದು ಕಾಂಪಿಟೇಷನ್ DKDಗೆ ಸೆಲೆಕ್ಟ್ ಆಯ್ರು ಪಂಡಾರು ಅದು ಫಸ್ಟ್ ಒಂದು ಸರ್ ಕಾಲ್ ಬರ್ತೀನಿ ಸರ್ ಏನು ಕಾಂಪಿಟೇಷನ್ ಸೆಲೆಕ್ಟ್ ಆಯ್ತು ಪಂಡ ಅದಕ್ಕೆ ಅಲ್ಪ ಎಕ್ಸ್ಪೀರಿಯನ್ಸ್ ಎಂಚಿತ್ತು ಅಕ್ಕಲು ಎಂಚ ರಿಯಾಕ್ಟ್ ಮಲ್ತೇರಿ ಸರ್ಗೆ ಮಸ್ತ್ ಖುಷಿ ಆದಿತ್ತು ಅವ ಬೇಕಾರೆ ಆತೆ ಬೇಜಾರ್ಲಾಂಡೆ ಓದಿತ್ತು ಜೊತೆ ಡ್ಯಾನ್ಸ್ ಕ್ಲಾಸ್ ಇರೇ ಎಂಚ ಒಂಜಿ ಟ್ರೀಟ್ ಮಲ್ಪೇರು ಈರೊಂಜಿ ಕಾಂಪಿಟೇಷನ್ ಪೋತರು ಆರು ಕಾಂಪಿಟೇಷನ್ ಪೋತೀನಿ ಸೀನಿಯರ್ ಅಂಚ ದಾದಾಡಲ್ಲ ಅಂಚ ಮತ್ತೆ ಏನಲ್ಲ ಇದ್ದು ನಮ್ಮ ಮತ್ತೆ ಎಂಚ ಫ್ರೆಂಡ್ಲಿ ಅದೇಪ್ಪ ಓಕೆ ನಿಖಲ್ ಟೀಮ್ ಪನ್ನಾಗ ಬೇತೆ ಬೇತೆ ಒಂಜಿ ಒಂದೆಕ್ಬೋದು ಪ್ರೋಗ್ರಾಮ್ ಕೊರ್ಪಾರೆ ಪ್ರೋಗ್ರಾಮ್ ಕೊರ್ಪಿನ ಇಕ್ಲ ಕಾಂಪಿಟೇಷನ್ಗೆ ಏನೇ ಡಿಫ್ರೆಂಟ್ ಇರ್ನ ಪ್ರಕಾರ ಲೈಕ್ ಅವು ಒಂದು ಪ್ಲಾಟ್ಫಾರ್ಮ್ ಬೇತೆ ಬೇತೆ ಅಪ್ಪು ನಮ್ಮ ಪ್ರೋಗ್ರಾಮ್ ನಲ್ಪುನು ಉಂದೇ ಬೇತೆ ಅಪ್ಪು ಅಲ್ಪ ಕಾಂಪಿಟೇಷನ್ ನಲ್ಪುನ್ ಬೇತೆನೆ ಉಂದ ಅಪ್ಪುನತಿ ಓಕೆ ಸಿಂಗಲ್ ಪರ್ಫಾರ್ಮೆನ್ಸ್ ಮಲ್ತಾರೆ ಇದ ಮುಟ್ಟ ಪಂಡಾರೆ ಸಿಂಗಲ್ ಪರ್ಫಾರ್ಮೆನ್ಸ್ಗಳ ಗ್ರೂಪ್ ಪರ್ಫಾರ್ಮೆನ್ಸ್ಗೆ ಏನೇ ಡಿಫ್ರೆಂಟ್ ಲೈಕ್ ಸೋಲೋ ಮಲ್ಪನಾಗ ನೋಡ್ತೇನೆ ಅಲ್ಪ ಗ್ರೂಪ್ ನಲ್ಪನಾಗ ಮಾತಾಗಲ್ ನಲ್ಪೇರ್ ಅಟ್ ಒಂಜಿ ಫೀಲ್ ಇಪ್ಪುನತಾವ ಗ್ರೂಪ್ ಸಿಂಗಲ್ ಫಂದ್ ಲೈಕ್ ಎಂಕ್ ಗ್ರೂಪ್ ದೊಟ್ಟ ನಲ್ಪನಾಗ ಒಂದ್ ಜೋಶೆ ಬೇತೆ ಇಪ್ಪುಂಡು ಸೋಲೋ ನಲ್ಪಲಗಲಿ ಇಪ್ಪುಂಡು ಅಂಡ ಲೋನ್ಲಿ ಫೀಲ್ ಆಪುಂಡು ಒರ್ತಿ ನಲ್ಪನಾಗ ಒಂದು ಗ್ರೂಪ್ ನಲ್ಪನಾಗ ಮಾತುಗಳಿಪ್ಪೇರು ಗಮ್ಮತ್ ಹಾಪುಂಡು ನಲ್ಪೇರಿ ನಮ್ಮ ಕೂಡ DKDಗೆ போய் DKD ಆಡಿಷನ್ ಸೆಲೆಕ್ಟ್ ಆಯ್ರು ಪಂಡಾರು ಆ ಆಡಿಷನ್ ರೌಂಡ್ ಎಂಚೆತ್ತನು ಮೆಗಾ ಆಡಿಷನ್ ರೌಂಡ್ ಎಂಚೆತ್ತನು ಅಲ್ಪ ಲೈಕ್ ಆಡಿಷನ್ ನೆಟ್ಟೇನೆ ಕ್ರಿಶ್ಚಿಯನ್ ಹೈಸ್ಕೂಲ್ ಡಾಗೆಲ್ ಮಲ್ದಿತ್ತೀನಿ ಓ ಸಾಂಗ್ ನಲ್ತಿತ್ತಾರಿ ಯಾನ್ ಒಂದು ಹಿಂದಿ ಸಾಂಗ್ ಬೊಕ್ಕ ಫೈನಲ್ ಆಡಿಷನ್ ಇತ್ತು ಯಾನ್ ಬೊಕ್ಕ ಏನ ಒರ್ತಿ ಫ್ರೆಂಡ್ ಇತ್ತು ಅಲ್ಲಿ ಫ್ರೆಂಡ್ ನಮಗ್ದಿ ನಮ್ಮ 3 ಜನ ಪೋದಿತ್ತ ಅವ ಬೊಕ್ಕ ಅಲ್ಪ ನಮ್ಮ ಒಂದು ನೆಕ್ ಊರಿಗೊಬ್ಳೆ ಪದ್ಮಾವತಿ ಅವ ಸಾಂಗ್ ನಲ್ದಿತ್ತೀನಿ ಅವ್ ರಿಮಿಕ್ಸ್ ಮಲ್ದಿತ್ತಾರ ಅವ ಬೊಕ್ಕ ಅಲ್ಪರ್ದ ಎಂಕ್ ಕಾಲ್ ಬೈದಿತ್ತಂಡು ಒಂಜಿ 1 ವೀಕ್ ಆಯ್ ಬೊಕ್ಕ ಒಂದು ಸೆಲೆಕ್ಟ್ ಆತಪ್ಪ ಅಂದ ಅವ ಬೊಕ್ಕ ಅದಾಗ ಟೈಮ್ ಇಂಕ್ ಎಕ್ಸಾಮ್ ಲಾ ಒಂದಿತ್ತು ಬೊಕ್ಕ ಆ ಟೈಮ್ ಲ ಎತ್ತಿದ್ವಿ ಹೊಸ ಡಾನ್ಸ್ ಕಲ್ಪೇರೆ ಐಕ್ ಅವೇ ಡಾನ್ಸ್ ನಾ ಮೆಗಾ ಆಡಿಷನ್ ಎಲ್ಲ ಮಲ್ತೆ ಮೆಗಾ ಆಡಿಷನ್ ಸೆಲೆಕ್ಟ್ ಆಯಾರ ಆಕ್ಚುಲಿ ಆಗಲ್ ಬೊಕ್ಕ ಕಾಲ್ ಮಲ್ತ್ ಪಂದಿತ್ತೇರು ಸೆಲೆಕ್ಟ್ ಮಲ್ಪೇರ್ ಪಂದ್ ಒಂದು ಆ್ಯಮ್ ಪೋತು ಜೊತೆ ಇರ್ನೊಟ್ಟು ಪಾತೆರಿಗೆ ನನಲಾತು ವಿಷಯಲಿಲ್ಲ ಕಾರ್ಯಕ್ರಮದ ಒಂಜಿ ಎಲ್ಲಿಯ ವಿರಾಮ ನೋಡಿದ್ರಲ್ಲ ವೀಕ್ಷಕರೇ ಈ ವಾರದ ನಮ್ಮ ಸಾಧಕಿಯ ಯಶೋಗಾಥೆಯನ್ನ ಇವರ ಜೊತೆ ಇನ್ನಷ್ಟು ಮಾತಾಡಲಿಕ್ಕಿದೆ ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ಕಾರ್ಯಕ್ರಮದಲ್ಲಿ ಒಂದು ಸಣ್ಣ ವಿರಾಮ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ. ವಿರಾಮದ ನಂತರ ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ನಾವು ನಮ್ಮ ಸಾಧಕಿ ಜೊತೆ ಮಾತಾಡ್ತಾ ಇದ್ವಿ, ಅವರ ಡ್ಯಾನ್ಸ್ ಕ್ಲಾಸಿನ ಎಕ್ಸ್ಪೀರಿಯನ್ಸ್ ಅನ್ನು ಹೇಳ್ತಾ ಇದ್ರು. ಮತ್ತೊಮ್ಮೆ ಮಾತಾಡುವ ಅವರನ್ನು ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತಿಸೋಣ. ಹರ್ಷಿತಾ ಅವರೇ, ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ಈರ್ ಪಡೊಂದಿತ್ತರ ಎಂಗ ಡ್ಯಾನ್ಸ್ ಕ್ಲಾಸ್ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಆತನ್ ಪಂದ್ ಇರ್ನ ಡ್ಯಾನ್ಸ್ ಬೊಕ ಸ್ಟಡಿ ಬಿಡ್ತು ಬೇತೆ ಹಾಬೀಸ್ ತಾದೊಂಡಿರಿಗೆ ನಾನು ಬೇತೆ ಕಬಡ್ಡಿಗೆ ಒಬ್ಬೆ ಬೊಕ ನೋವೆಲ್ಸ್ ಓದುವೆ ಆತಿ. ಓಕೆ, ಕಬಡ್ಡಿ ಪಂಡರೆ ಕಬಡ್ಡಿ ಇದ ಮುಟ್ಟ ಕಾಂಪಿಟೇಷನ್ ಪೋತಾರ ಕಬಡ್ಡಿ ಅಂದ್ ನಮ್ಮ ಸ್ಕೂಲ್ ಇಡ್ಪನಾಗ ನಮಕ್ PT ಸರ್ ಒಂದು ಕಾಂಪಿಟೇಷನ್ಸ್ ಮಾತೆಲ್ಲ ತಂಪು ಒಂದಿತ್ತೇರು ಐದು ಪ್ರೈಸ್ ಮಿನಿ ಸೆಕೆಂಡ್ ಬೈದಿತ್ತು. ಓಕೆ, ಇರ್ ನೋವೆಲ್ ಓದನ್ ಪಂಡಾರ ಓ ಮತ್ತೆ ನೋವೆಲ್ ಓದಿದಾರೆ ಇದು ನಾನು ಲೈಕ್ ಚೇತನ್ ಭಗತ್ ನಾ ನೋವೆಲ್ ಓದುವೆ. ಒಂದು ದ ಗರ್ಲ್ ಇನ್ ರೂಮ್ 101 ಅವ ಬೊಕ್ಕ ಒಂದು ರೆವಲ್ಯೂಷನ್ 2020 ಅವ ನಾನೆಲ್ಲ ಮಸ್ತ್ ಓದಿದೆ. ಓಕೆ, ಈರ್ನ ಪಾತ್ರ ಈತ ಪಾತಿರೆ ಈರ್ನ ಪಾತ್ರ ಪ್ರತಿಯೊಂದು ಪಾತ್ರಲ್ಲ ಸ್ಟಡಿ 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 ಪನ್ಪಾರೆ ಡ್ಯಾನ್ಸ್ ಸ್ಟಡಿ ಕಾದ ಡ್ಯಾನ್ಸ್ನೇ ಬುಡಿಯಾರಿ ಇರ. ಓಕೆ, ಸ್ಟಡೀಸ್ ಇರೆ ದುಂಪು ದಾದ ಅವಡ್ ಪಂದ ಆಸೆ ಉಂಟು ಎಂಕ್ IAS ಆಫೀಸರ್ ಆವಡ್ ಬಂದು IAS ಆಫೀಸರ್ ಅದೇನು ಮಲ್ಪೊಡ್ ಪಂದ ಆಸೆ ಉಂಡು ಪಂಡ ಎಂಕ್ ಇಂಚರಿ ಗೋಲು ಒಂದು ಇಂಡಿಯನ್ ಎಡ್ಡೆ ಮಲ್ಪೊಡ್ ಪಂದ ಆಸೆ ಉಂಡ ಈಜಿಂಡ ಪರ್ಸ್ನಲ್ ಇರ್ನ ಊರು ಎಡ್ಡೆ ಮಲ್ಪೊಡ್ ಪಂದ ಆಸೆ. ಅಫ್ಕೋರ್ಸ್ ಇಂಡಿಯನ್ ಎಡ್ಡೆ ಮಲ್ಪೊಡ್ ಪಂದೆ ಆಸೆ ಇಪ್ಪುಂಡು. ಓಕೆ, ಈರ್ IAS ಆಫೀಸರ್ ಹಿಸ್ಟ್ರಿ ಆದಿಪ್ಪಡು ಸ್ಟಡೀಸ್ದ ಬಗ್ಗೆ ಜಾಸ್ತಿ ಪಾತಿರುವರು. ಸ್ಟಡೀಸ್ದ ಬಗ್ಗೆ ಇರ್ನ ಅಭಿಪ್ರಾಯ ದಾದ ಪನ್ಪಾರು ಕೆಲವೇರು ಸ್ಟಡೀಸೇ ಮಲ್ಪುಜೇರೆ ಜಾಸ್ತಿ ಮೊಬೈಲ್ ಯೂಸ್ ಅಂಚನಕ್ಲೆ ದಾದ ಅನ್ಪಾರು. ಅವಾಗೆಲ್ಲ ಇಂಟ್ರೆಸ್ಟ್ ಐತಿ ಸ್ಟಡೀಸ್ದ ಮಿತ್ತು ಫೋಕಸ್ ಮಲ್ಪರೆ ಯಾನ್ಲ ಆತು ಮಲ್ಪುಜಿ ಬಟ್ ಏತ್ ಬೋರ್ಡ್ ಎಕ್ಸಾಮ್ಗೆ ಮಾತ ಬರ್ಪುಂಡು ಆತು ಓದುವೆ ಅವಾಯ್ ಬುಕ್ಕ ಜನರಲಿ ಅಪಂಡ ಈತೆ ಉಂಡತಲೆ ಪ್ರತಿಯೊರಿ ಡ್ಯಾನ್ಸರ್ಸ್ ನಕ್ಲಿಗೆ ಬಂಗ ಏನ್ ಪಂಡ ಕೊರೋನಾದ ಟೈಮ್ ಇಡು. ಕೊರೋನಾದ ಟೈಮ್ ಬರ್ನಾಗ ಏನಾಂಡ್ ನಮಕ್ ರಪ್ಪ ಮೊಬೈಲ್ ಯೂಸ್ ಆಂಡ್ ಸೋಷಿಯಲ್ ಮೀಡಿಯಾ ಪ್ಲಾಟ್ಫಾರ್ಮ್ ಪಂಡ ಮಸ್ತ್ ಒಂಜಿ ಎಡ್ಡೆ ಆಂಡ್ ಮಸ್ತ್ ಪೂರಕ್ ನನ್ನ ಪ್ರತಿಭೆಲು ಒಂದು ವಾಟ್ಸಪ್ ಆದಿಪ್ಪಡು ಇನ್ಸ್ಟಾಗ್ರಾಮ್ ಆದಿಪ್ಪಡು ಬತ್ತಂಗೆ ಇರೆಗೆ ಏತ್ ಇಂಪಾರ್ಟೆನ್ಸ್ ಆಂಡ್ ಸೋಷಿಯಲ್ ಮೀಡಿಯಾ. ಕೊರೋನಾ ಫಸ್ಟ್ ವೇವ್ ಬರ್ನಾಗ ಫುಲ್ ಲಾಕ್ಡೌನ್ ಆದಿತ್ತು. ಐಕ್ ಮಂಜಿತ್ ಸರ್ ಒಂದ್ ದಿನ ಗ್ರೂಪ್ ಮೆಸೇಜ್ ಮಲ್ತೇರು ಮಾತಾಗೆಲ್ಲ ಒಂದು
ಒಂದೊಂದು ಡಾನ್ಸ್ ದ ಚಾಲೆಂಜ್ ಕೊರಂದಿತ್ತೇರ್ ನಮ್ಮ ಡಾನ್ಸ್ ಚಾಲೆಂಜ್ ಮಲ್ಪೊಡಿತ್ತಂಡ ಲೈಕ್ ನಮ್ಮ ವೀಕ್ಲಿ ಓಂಡ ಒಂಜಿ ಡಾನ್ಸ್ ನಮ್ಮ ಮಲ್ತೆ ಅಪ್ಲೋಡ್ ಮಲ್ಪೊಡಿ ನಮ್ಮ ಮಾತಗಲ್ ಕ್ಲಾಸ್ ಏತ್ ಜನ ಇತ್ತ ನಮ್ಮ ಜೂನಿಯರ್ ಟೀಮ್ ದಾಗ ನಮ್ಮ ಮಾತಗೆಲ್ಲ ಒಂದೊಂದು ವಿಡಿಯೋ ವೀಕ್ ಪಾಡೊಂದಿತ್ತ ಅವ ಇವಾಗ ಅವೇ ವಿಡಿಯೋನು ಏನ್ ಫೇಸ್ಬುಕ್ ಪೋಸ್ಟ್ ಮಲ್ತಂದಿತ್ತ ಅವ ಇವಾಗ ಎಡ್ಡೆ ಒಂದು ಲೈಕ್ಸ್ ಕಮೆಂಟ್ಸ್ ಮಾತ ಬರೋಂದಿತ್ತ ಇದು ಆನ್ಲೈನ್ ಕಾಂಪಿಟೇಷನ್ ಹೋಯ್ಕ್ಲ ಪೋತಿತ್ತೆ ಐತ ಬಗ್ಗೆ ಬನ್ನಿ ಲೈಕ್ ಆನ್ಲೈನ್ ಕಾಂಪಿಟೇಷನ್ಸ್ ಇಂಚ ನಮ್ಮ ಇಲ್ಲಡ ವಿಡಿಯೋ ಮಲ್ತೊಂದಿತ್ತೇನತೆ ಅವು ಮಂಜಿತ್ ಸರ್ ಸೆಂಡ್ ಮಲ್ತೇನೆ ಐಟ್ ಸೆಂಡ್ ಮಲ್ತೊಂದಿತ್ತ ಐಟ್ ಪ್ರೈಸ್ ಸಿಕ್ಕಿದಿತ್ತೇನೆ ಯಾನೊಂಜಿ ಏತ್ ಐನದು ಜಾಸ್ತಿ ವಿಡಿಯೋ ಸೆಂಡ್ ಮಲ್ದ ಐಟ್ ಮಾತಾಡ್ಲ ಪ್ರೈಸ್ ಸಿಕ್ಕಿದಂಡ ಅವ ಬೊಕ್ಕ ಐಟ್ ಒಂಜಿ ವಿಡಿಯೋ ಯಾನೆನ್ನ ಫ್ರೆಂಡ್ ಡುವೇಟ್ ಮಲ್ದಿತ್ತೆ ಐಕ್ಲ ಫಸ್ಟ್ ಪ್ರೈಸ್ ಸಿಕ್ಕಿದಿತ್ತೇನೆ ಓಕೆ ಇದು ಆನ್ಲೈನ್ ಕಾಂಪಿಟೇಷನ್ ಫಸ್ಟ್ ಪ್ರೈಸ್ ಸಿಕ್ಕನಾಗ ಎಂಚಾದ ಎಕ್ಸ್ಪೀರಿಯನ್ಸ್ ವಾ ಸಾಂಗ್ ನಲ್ತಿತ್ತಾರೆ ಇರೆ ಯಾನ್ ಮಾತಾ ಸಾಂಗ್ ನಲ್ತೊಂದಿತ್ತತಿ ಅದು ಒಂಜಿ ಸಾಂಗ್ ವಿನ್ನಾತಿನ ಒಂಜಿ ಸಾಂಗ್ ಗತ್ತೆ ಇರು ಅವು ಪಂಡ ವಿನ್ನಾತಿನ ಸಾಂಗ್ ಓಕೆ ವಿನ್ನಾತಿನ ಒಂದು ಒಂಜಿ ಕನ್ನಡ ಸಾಂಗ್ ದೂರ ಸ್ವಲ್ಪ ದೂರ ಅವ ಇವಾಗ ನಾನೊಂಜಿ ಒಂದು ಏಸಾ ಜಾದು ಡಾಲರೆ ಅವು ಬೈಕ್ಡ್ ಒಂದು ಬೈಕ್ ಬೋರ್ಡ್ ಒಂದು ನಿಲ್ತೀನಿ ಅವ ಇವಾಗ ನಾನೊಂಜಿ ಶಿವತಾಂಡವನ ಇತ್ತಿಂಡು ಐಟ್ ಅವ ಇವಾಗ ನಾನೊಂಜಿ ನನ್ನ ಫ್ರೆಂಡ್ ಒಟ್ಟು ಕಂಟೆಂಪ್ರರಿ ಡ್ಯಾನ್ಸ್ ಮಾಡಿತ್ತು ಐಟ್ ಅವ ಇವಾಗ ನಾನೆಲ್ಲ ಇತ್ತೀನಿ ಓಕೆ ಆನ್ಲೈನ್ ಕಾಂಪಿಟೇಷನ್ ಆಫ್ಲೈನ್ ಪಂಡ ಇಂಚ ಪಿದಾಯ್ಡ್ ಆಪಿನ ಮಸ್ತ್ ಡಿಫ್ರೆಂಟ್ ಉಂಡು ಪಾರ್ಶಾಲಿಟಿಲ ಆದಿಪ್ಪು ಅವಂದೆಲ್ಲ ಕುಲ್ಲು ಲೈಕ್ಸ್ ಕಮೆಂಟ್ಸ್ ವಿನ್ ಆಪಿನ ಉಂಡು ಅಂಚಿನ ಸಿಚುವೇಶನ್ ಇರೆಗೆ ಬತ್ತಂಡ ಇಜ್ಜಾನ್ ಅಂಚ ವಿಡಿಯೋಸ್ ಲೈಕ್ ಕಮೆಂಟ್ಸ್ ಇಪ್ಪುನೈಕ್ ಮಾತ ಸೆಂಡ್ ಮಲ್ತೊಂದಿತ್ತು ಆಗಲ್ಲ ಪರ್ಟಿಕ್ಯುಲರ್ಲಿ ಆಗಲ್ ಜಸ್ಟ್ ನಾ ಮಾತ ಒಂದ್ ಮಲ್ತೊಂದಿತ್ತು ನಾ ಖಾಲಿ ಪೋಂದಿತ್ತೀನಿ ಇತ್ತೆ ನಮ್ಮ ಆಫ್ಲೈನ್ ಪಂಡ ಇಂಚ ಪಿದೈದ ಕಾಂಪಿಟೇಷನ್ ಬಗ್ಗೆ ಪಾತೆರೊಂದು ಬರ್ಕ ಈರ್ ಪೋಯಿನಂಚಿತ್ನ ಸುರುತ ಕಾಂಪಿಟೇಷನ್ ಸುರುತ ಕಾಂಪಿಟೇಷನ್ ಅವೇ ಬ್ರಾಂಡ್ ಸ್ಕ್ಯಾಂಡ್ ಆದಿತ್ತಿನ ಬ್ರಾಂಡ್ ಸ್ಕ್ಯಾಂಡ್ ಐಟ್ ಪ್ರೈಸ್ ಸಿಕ್ದಿತ್ತು ಅವ ಇವಾಗ ಕಾಪುಡು JCI ದಗಲ್ ಮಲ್ದಿತ್ತೀರ ಐಟ್ ಪ್ರೈಸ್ ಸಿಕ್ಕಿದಿತ್ತು ಅವ ಇವಾಗ ಬ್ಲೂ ಬರ್ಡ್ಸ್ ದಗಲ್ ಬ್ರಹ್ಮವಾರಡ್ ಮಲ್ದಿತ್ತೀರ ಐಟ್ ಸಿಕ್ಕಿದಿತ್ತು ಐಟ್ ಫಸ್ಟ್ ಸಿಕ್ಕಿದಿತ್ತೀನಿ ಅವ ಇವಾಗ ಟ್ವಿಸ್ಟರ್ಸ್ ಡಾನ್ಸ್ ಅಕಾಡೆಮಿ ಮೂಡುಬಿದ್ರೆ ಅಗಲ್ ಕಾಂಪಿಟೇಷನ್ ಮಲ್ದಿತ್ತೀರ ಐಟ್ ಫಸ್ಟ್ ಸಿಕ್ಕಿದಿತ್ತು ಅವ ಇವಾಗ ಒಂದು ಇತ್ತ ಡ್ಯಾನ್ಸ್ ಎಟ್ ಹೋಮ್ ರಿಯಾಲಿಟಿ ಶೋ ಇತ್ತನತೆ ಐಟ್ ಫಸ್ಟ್ ಪ್ರೈಸ್ ಸಿಕ್ಕಿದಿತ್ತು ಅವ ಇವಾಗ ಡೈಜಿ ವರ್ಲ್ಡ್ ಅಗಲ್ ನೈಟ್ ಡ್ಯಾನ್ಸ್ ಒಂದು ಜೂನಿಯರ್ ಮಸ್ತಿ ಒಂದಿತ್ತು ಐಟ್ ಫೈನಲಿಸ್ಟ್ ಆದಿತ್ತು ಅವ ಇವಾಗ ಸ್ಪಂದನ ಟಿವಿದಾಗ ಲೇತ್ 7 years ಬ್ಯಾಕ್ ಡ್ಯಾನ್ಸ್ ಸೂಪರ್ ಸ್ಟಾರ್ ಅಂದ ಆಡಿಷನ್ ಮಲ್ದಿತ್ತೇರು ಐಟ್ಲ ಫೈನಲಿಸ್ಟ್ ಆದಿತ್ತು ಓಕೆ ಈತ್ ಮಾತ ಡ್ಯಾನ್ಸ್ದ ಬಗ್ಗೆ ಸ್ಟಡೀಸ್ದ ಬಗ್ಗೆ ಈತ್ ಇಂಟ್ರೆಸ್ಟ್ ಉಂಡು ಸ್ಟಡೀಸ್ ಬೊಕ ಡ್ಯಾನ್ಸ್ ಬುಡ್ದು ಬೇತೆ ಕಬಡ್ಡಿ ಪಂಡರ ಅವು ಬುಡ್ದು ಬೇತೆ ಇರಿ ಇಲ್ಲಡ್ ಮಾತ ಎಂಚೆಪ್ಪರು ಹೋಮ್ಲೆ ಆದಿಪ್ಪುವರ ಎಂಚೋ ಮಿಂಗಲಾಪರ್ ಇರ್ಬೇತಕ್ ನೋಟ್ ಮಾತ ಇಲ್ಲಡಿ ಅಮ್ಮ ದೊಡ್ಡಮ್ಮ ಬೊಕ ಅರ್ನ ದೊಡ್ಡಮ್ಮನ ಪುಲ್ ಇಪ್ಪುನು ನಮ್ಮ ಮುಜೆ ಜನ ಪಂಡ ಬೇತೆ ಅರ್ನ ಜೋಕುಲ್ ಮಾತ ಪಿದೆ ಫಾರಿನ್ ಇಪ್ಪುನು ಎನ್ನಣ್ಣ ಬ್ಯಾಂಗ್ಳೂರಲ್ಲಿ ನಮ್ಮ ಮುಜೆ ಜನ ಇಪ್ಪುನು ಲೈಕ್ ಮಸ್ತ್ ಫ್ರೆಂಡ್ಲಿ ಆದಿಪ್ಪ ಅವ ಬೊಕ ಯಾನ್ ಬೊಕ ಕಿಂದ ಬಾಲೆನ ಮರಡ್ ಜನ ಡೈಲಿ ಈವ್ನಿಂಗ್ ಸೈಕ್ಲಿಂಗ್ ಪೋಪ ಈರ್ ಎಕ್ಕಡೊಂಜಿ ಪಂಡರ ಎನ್ನ ಅಣ್ಣೆಲ್ಲ ಮಸ್ತ್ ಸಪೋರ್ಟ್ ಮಲ್ದೆ ಪಂದೆ ಇರ್ನ ಅಣ್ಣೆ ಡ್ಯಾನ್ಸರ ಅರಿಗೆ ಎಂಚ ಸಪೋರ್ಟ್ ಮಲ್ತೀರ ಅಣ್ಣೆ ಇರಿಗೆ ಎಂಚ ಇಂಪಾರ್ಟೆಂಟ್ ಇರ್ನ ಲೈಫ್ ಅಣ್ಣ ಡ್ಯಾನ್ಸರ್ ಅತ್ತು ಅಣ್ಣ ಕಲ್ತೊಂದಿಲ್ಲರಿತ್ತೆ ಏರೋನಾಟಿಕಲ್ ಇಂಜಿನಿಯರಿಂಗ್ ಲೈಕ್ ಅಣ್ಣ ಒಂದು ಕಿನ್ನರ್ದಿಂಚೆಲ್ಲ ಸಪೋರ್ಟ್ ಮಲ್ತೊಂದಿತ್ತೇರಿ ಇತ್ತ ಏನ್ ಆ ದಿನ ಬ್ಯಾಂಗ್ಳೂರ್ ಪೋದಿತ್ತೆ ಬ್ಯಾಂಗ್ಳೂರ್ಡು ಇರ್ ಅಮ್ಮ ಬೈದಿತ್ತಿಜೇರೆ ನೋಟ್ ಸೇರ್ಲ ಬೈದಿತ್ತಿಜೇರೆ ಅವ ಇವಾಗ ಯಾನ್ ಅಣ್ಣ ಬ್ಯಾಂಗ್ಳೂರ್ ಇಪ್ಪುನ್ ಯಾನ್ ಅಣ್ಣ ನೋಟ್ ಪೋದು ಇತ್ತೆ ಅವ ಇವಾಗ ಅಣ್ಣನೇ ಹೆಂಗ್ ಒಂದು ಅರ್ನ ಅಲ್ಪ ಅಗಲ್ ಕೊರಿಯೋಗ್ರಾಫರ್ ಕೊಡ್ದಿತ್ತೆ ಅಲ್ಪ ಕೊರಿಯೋಗ್ರಾಫರ್ನ ಸ್ಟುಡಿಯೋಗು ಬುಟ್ಪಿನ್ ಬೊಕ್ಕ ಪಿಕ್ ಮಲ್ಪೆರೆ ಬರೋಂದಿತ್ತಿಲ್ಲ ಆರಿ ಸ್ಟುಡಿಯೋ ಪೋಪಿನ್ ಇರ್ನ ಕೊರಿಯೋಗ್ರಾಫರ್ ಎಂಚ ಎತ್ತೇರು ಪಂಡ ಮಂಜಿ ಸಾರೇ ಬೇತೆ ಅಲ್ಪದ ಕೊರಿಯೋಗ್ರಾಫರೇ ಬೇತೆ ಆರ್ ಎಂಚ ಎತ್ತೇರು ಇರ್ನೊಟ್ಟು ಆರ್ಲ ಎಡ್ಡೆತ್ತೇರು ಲೈಕ್ ಫ್ರೆಂಡ್ಲಿ ಆದ್ದೇರು ಆಯ್ತು ಅವ ಇವಾಗ ಕ್ಯಾನಡ ಜಾಸ್ತಿ ಪಾತಾಡ ಬಂದಿತ್ತು ಈರ್ ಡ್ಯಾನ್ಸ್ದ ಬಗ್ಗೆ ಪಂಡರು ಫೋಕ್ ಈರ್ ಕಲ್ಪಂದಿನ ಓ ಡ್ಯಾನ್ಸ್ ಫಾರ್ಮ್ ಉಂಡು ಅವೇನು ಮಲ್ಪೋಡೆ ಪಂದ ಆಸೆ ಉಂಡು ಆಡ್ನುಂಜಿ ಡ್ಯಾನ್ಸ್ ಫಾರ್ಮ್ ಅಂಚ ಓಲಜ್ಜಿ ಮಾತಾ ಸ್ಟೈಲ್ ಮಂಜಿತ್ ಸರ್ ಕಲ್ಪವೇರ್ರಿ ಆಡ ಒಂದೊಂಜಿ ಸ್ಟೈಲ್ ಒಂಜಿ ಅಂಕ ಮಲ್ಪೋಡೆ ಉಂಡು ಮಸ್ತ್ ಇಷ್ಟ ಇಂಕ ಅಂಚಿನ ಓಲಜ್ಜಿ ಪೂರ ಮಲ್ದಾರಿ ಇರಿ ಡ್ಯಾನ್ಸ್ ಅಪ್ಪಂಡ ಇರ್ ಸಕಲ ಕಾಲ ವಲ್ಲಬೆ ಡ್ಯಾನ್ಸ್ ಸೈಡ್ ಅಪ್ಪಂಡ ಇಜ್ಜಿ ಅಂಚ ಮತ್ತೆ ಇಂಚಿ ಓಕೆ ಇರ್ ಕ್ಲಾಸಿಕಲ್ ಡ್ಯಾನ್ಸ್ ಮಲ್ದಾರ ಓಕೆ ಓಕೆ ಕ್ಲಾಸಿಕಲ್ ಡ್ಯಾನ್ಸ್ ಮಲ್ದಾರ ಇರ್ ವೆಸ್ಟರ್ನ್ ಮನ್ಪುನರೆ ಕ್ಲಾಸಿಕಲ್ ವರನಿತಿ ಕನಗೆಂಚಾಂಡೆ ಅದೇ ಅಂಚತ್ತು ಪಂಡ ಮಂದಿತ್ ಸರ್ ಅಡ್ಡೆಕ್ಲ ಈಕ್ವಲಿ ಬ್ಯಾಲೆನ್ಸ್ ಕಲ್ಪೇರ್ ನಮಕ್ ವೆಸ್ಟರ್ನ್ ಕಲ್ಪಂಡ ನನ್ನೊಂದ್ ಸೈಡ್ ಒಂದು ಕ್ಲಾಸಿಕಲ್ ಕಲ್ಪ ಒಂದಿಪ್ಪೇರ್ ಐಕ್ ಅಂಚ ಆತು ಗೊತ್ತಾಪುಜ್ ಬೊಕ್ಕ ಕ್ಲಾಸಿಕಲ್ ಯಾನ್ ಭರತನಾಟ್ಯಂ ಕ್ಲಾಸ್ ಪೋಂದಿತ್ತೆ ಅನನ್ಯ ಟೀಚರ್ ಬೊಕ್ಕ ರಕ್ಷಾ ಟೀಚರ್ ನಲ್ಪ ಅಲ್ಪಡ್ಲ ಒಂದ ಓಕೆ ಈರು ಭರತನಾಟ್ಯ ಕ್ಲಾಸ್ ಪೋಪರ್ ಪಂಡಾರ ಭರತನಾಟ್ಯ ಎಕ್ಸಾಮ್ ಬರೆಪಾರ ನನ್ನ ಎಕ್ಸಾಮ್ ಬರೆದಾಗ ಆಸೆ ಉಂಡ ಎಕ್ಸಾಮ್ ಜೂನಿಯರ್ ಎಕ್ಸಾಮ್ ಬರೆದೆ
ಸೀನಿಯರ್ ನಾನು ತೋಡ್ ಜೂನಿಯರ್ ಬರೆದೇ ಬಂಡರೆ ಎಂಚ ಆಯ್ತಾ ರಿಸಲ್ಟ್ ಎಂಚ ಆಯ್ತಾನೆ ರಿಸಲ್ಟ್ 85% ಸಿಕ್ಕಿದಿತ್ತಂಡೆ ಐಟ್ ಸಿಂಗಿಂಗ್ ಇಂಪಾರ್ಟೆಂಟ್ ಎಂಕ್ ಸಿಂಗಿಂಗ್ ಬರ್ಪುಜಿ ಐಕ್ ಮಾರ್ಕ್ಸ್ ಐಟ್ ಓದಿತ್ತು ಸಿಂಗಿಂಗ್ ದೈಟ್ ಓಕೆ ಭರತನಾಟ್ಯ ಪನ್ನಗ ಐಟ್ ಸಿಂಗಿಂಗ್ ಲೈಪ್ ಸಿಂಗಿಂಗ್ ಇಂಪಾರ್ಟೆಂಟ್ ಇತ್ತು ಓಕೆ ಇರನ್ನ ಫೇವ್ರೇಟ್ ಹಾಬೀಸ್ ಕಬಡ್ಡಿದ ಬಗ್ಗೆ ಪಾತಿರಂದಿತ್ತಾರೆ ಕಬಡ್ಡಿದ ಮಿತ್ತಿರಿಗೆ ಎಂಚ ಇಂಟ್ರೆಸ್ಟ್ ಬರ್ತಂಡ ಅವೇನ್ ಮಿನಿ ತೂವೊಂದಿತ್ತಾರ ಪ್ರೀಮಿಯರ್ ಲೀಗ್ ಕಬಡ್ಡಿನ ತೂವೊಂದಿತ್ತಿಜಿ ನಮಕ್ ನಮ್ಮ ಯಾನ್ 5th ಡಿಪ್ಪನಗ ನಮಕ್ ಕಿಶೋರ್ ಸರ್ ಅಂದ್ PT ಸರ್ ಬರ್ತಾರೆ ಬೊಕ ಆರ್ ಎಡ್ಡಾರ್ ಕೋಚ್ ಮಾತಾಗ್ಲ ಸಪೋರ್ಟ್ ಮಲ್ತೊಂದಿತ್ತೇರ್ ಯಾನ್ 6th ಡಿಪ್ಪನಗ ಯಾನ್ 5th ಡಿಪ್ಪನಗ ಎನ್ನ ಸೀನಿಯರ್ ನಗಲ್ ಎಂತೂ ಒಂದಿತ್ತ ಕಬಡ್ಡಿ ಗೊಬ್ಬುನ ಅವ ಇಬಕ ನಮ್ಮ 6th ಬರ್ನಾಗ ಸರ್ ಕಬಡ್ಡಿ ಗೊಬ್ಬರ ಶುರು ಮಲ್ತೇರಿ ಯಾನ್ ಫಸ್ಟ್ ಯಾನ್ ಆತ ಇಂಟ್ರೆಸ್ಟ್ ಕೊರೊಂದಿತ್ತು ಯಾನ್ ಇಂಚ ಪ್ಲೇ ಗ್ರೌಂಡ್ ಯಾನ್ ಮಾತಾಗಲ ಅಲ್ಪ ಕಬಡ್ಡಿ ಗೊಬ್ಬನಾಗ ಯಾನ್ ಅಲ್ಪ ಪಿರೌಸ್ ಒಂದು ಮರಲ್ ಕಟ್ಟೊಂದಿತ್ತೆ ಐಕ್ ಸರ್ ಆದಾಗ ನೆಡ್ದು ಲೆಫ್ಟ್ ಅದ ಎಂಕ್ ಡ್ಯಾಶರ್ ಅದು ಉಂತಾಯ ಅವ ಇಬಕ ಉಂತದು ಅಲ್ಪರ್ದು ಅಂಚಿ ನಾನೊಂದು ಆಪೋಸಿಟ್ ಟೀಮ್ ಇರ್ದು ರೈಡರ್ ನಗಲೆ ಕಡಬುಡ್ರು ಶುರು ಮಲ್ತೇರಿ ಯಾನ್ ಒಂದೊಂದು ಜನಕ್ಕೆ ಯಾನ್ ಪತ್ತೇರು ಶುರು ಮಲ್ತೆ ಅವ ಬೊಕ್ಕ ಇಂಟ್ರೆಸ್ಟ್ ಆಯ್ತಾತಿಗೆ ಡೆವಲಪ್ ಅಂಡ್ ಬೊಕ್ಕ ಸರ್ ಮಾತಾಗಲ್ಲ ಇದ್ರು ಪುಗರಿಯರ್ ಓಕೆ ಎಡ ಪಾರ್ತಿರ್ದು ಮಸ್ತ್ ಖುಷಿ ಅಂಡ್ ಎರಗಂಡ ಥ್ಯಾಂಕ್ಸ್ ಪಂಡ್ರಿಗಿತ್ತಂಡ ಪನ್ನೊಲಿ ಓಕೆ ಫಸ್ಟ್ ಥ್ಯಾಂಕ್ಸ್ ಯಾನ್ ಮಂಜಿತ್ ಸರ್ಗೆ ಪನ್ಪೆ ಅವ ಬೊಕ್ಕ ಸಚಿನ್ ಅಣ್ಣಗ್ ಅವ ಬೊಕ್ಕ ಎನ್ನ ಅಮ್ಮಗ್ ಅವ ಬೊಕ್ಕ ಎನ್ನ ಫುಲ್ ಫ್ಯಾಮಿಲಿಗ್ ಅವ ಬೊಕ್ಕ ಎನ್ನ ಎಕ್ಸ್ಟ್ರೀಮ್ ಫ್ಯಾಮಿಲಿಗ್ ಥ್ಯಾಂಕ್ ಯು ಅನ್ಪೆ ಅವ ಬೊಕ್ಕ ಇರೇ ಥ್ಯಾಂಕ್ ಯು ಅನ್ಪೆ ಇರೇಗ್ಲ ಥ್ಯಾಂಕ್ ಯು ಕಾರ್ಯಕ್ರಮಗೂ ಬತ್ತಿನೇಕ್ ಇರ್ನ ಭವಿಷ್ಯ ನನಲಾತ ಉಜ್ವಲ ಆವಡ್ ಬಂದ ವೀಕ್ಷಕರೇ ಬೊಕ್ಕ ಸ್ಪಂದನ ಟಿವಿನ ಕಾಡಿ ಹಿಡ್ದು ಆಶಿಸಾವೆ ಕಾರ್ಯಕ್ರಮ ಬತ್ತಿನೇಕ್ ಥ್ಯಾಂಕ್ಸ್ ಯು ಓಕೆ ನೋಡಿದ್ರಲ್ಲ ವೀಕ್ಷಕರೇ ಈ ವಾರದ ಸಾಧಕಿಯ ಯಶೋಗಾಥೆಯನ್ನ ಮುಂದಿನ ವಾರ ಮತ್ತೊಂದು ಸಾಧಕಿ ಜೊತೆ ನಿಮ್ಮ ಮುಂದೆ ಬರ್ತೇನೆ ನಾನು ಕೃತಿ ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ.